ನಿಗಲೆಗ್ 5,000 ವರ್ತದ ಒಂಜಿ ವಸ್ತುಂಡು ಅವ್ ನಿಗಲಿ ಫ್ರೀ ಟು ಬೋಡ ನಿಗಲ್ ಮಲ್ಪರ ಬೇಲೆ ಪಂಡ ಆ ನಲ್ಪ ಕಮೆಂಟ್ ತಗ ಲಿಂಕ್ ನೀನು ಫ್ರೀ ಅದು ಕೊರೊಂದಿಲ್ಲ. ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಗ್ಲ ಯಾನಿಗಲ ಮೊಗ್ಗಿದ ಧೀರಜ್ ಗೈಸ್ ನಮಸ್ತೆ ಮಾತಾಡಿಗ್ಲ ನಿಗಲೆಗ್ 5,000 ವರ್ತದ ಒಂಜಿ ವಸ್ತುಂಡು ಅವ್ ನಿಗಲಿ ಫ್ರೀ ಟು ಬೋಡ ನಿಗಲ ಆ ವಸ್ತು ಮೀನಿ ಬೋಡಾಂಡ ಒಂದು ವಿಡಿಯೋ ಫುಲ್ ಮುಟ್ಟ ತೂಲಿ. ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಗ್ಲ ಯಾನಿಗಲ ಮೊಗ್ಗಿದ ಧೀರಜ್ ಗೈಸ್ ನಿಗಲೆಗ್ ಮಾತಾಡಿಗ್ಲ ಒಂಜಿ ಅಡ್ಡೆ ಆಫರ್ ಉಂಡು ಇದಾದ ಬಂಡ ಐತೆ ನಿಗಲಿ ಡೈಲಿ ಯೂಸ್ ಮಲ್ಪನ ಪಿನೈಲ್ ಆವಡು ಇಜಿನ ಗಾಡಿ ದಕ್ಕೆ ಯೂಸ್ ಮಲ್ಪನ ಇಜಿನ ಬಾಜಾರ ದಕ್ಕೆ ಯೂಸ್ ಮಲ್ಪನ ನಿಗಲ್ ಗಾಡಿ ದಕ್ಕರೆ ಒಂಜಿ ಸೋಪ್ ಆಯಿಲ್ ಮತ್ತೆ ಯೂಸ್ ಮಲ್ಪರ್ ನಿಗಲು ಅವೇನ್ ಕೊರ್ನ ಅವೇಕ್ ಒಂದು ಆಸ್ತಿ ಒಂದು 100 ರೂಪಾಯಿ ಮತ್ತೆ ಒಪ್ಕೊಂಡು ಅಣ್ಣ ನಿಗಲ್ ಒಲ್ಪಂಡ ಫ್ರೀಟ್ ನಿಗಲೆ ಬೋಡ ಫ್ರೀಟ್ ಬೋಡ ನಿಗಲ್ದ ಮಲ್ಪಡೆನ ಬೇಲೆ ದಾಲಿಜ್ಜಿ ಇಸ ಪನಂ ಪೋಪೆ ನಿಗಲ್ ಮಲ್ಪಡೆ ಬೇಲೆ ಪಂಡ ಒಂದು ವಿಡಿಯೋಗು 1 ಲಕ್ಷ ವ್ಯೂಸ್ ಆವಡು ಆತೆ ಈ ವಿಡಿಯೋನು 2 ಜನಕ್ಕೆ ತಿಳಿಸಿದಲ್ಲಿ ಶೇರ್ ಮಾಡ್ಕೊಳ್ಳಿ ಅಂಚನೆ ಒಂದು ವಿಡಿಯೋಗೆ ಕಮೆಂಟ್ ಮಾಡ್ಕೊಳ್ಳಿ ಎಸ್ ಅಂಚನೆ ನಿಗಲ್ ಮಲ್ಪ ಕಮೆಂಟ್ ಇಡು ಒಂಜಿ ಟಾಪ್ 40 ಕಮೆಂಟ್ ಪಂಡಿಗೆ ಕಮೆಂಟ್ ಅಂಚ ಮಲ್ಪಡು ಪಂಡ ಈ ಒಂಜಿ ನಮ್ಮ ಚಾನಲ್ ದ ಬಗ್ಗೆ ನಿಗಲ್ ಒಂದು ಕಮೆಂಟ್ ಮಲ್ಪಡ ಐಟಿಸಿ ಎರ್ನ ಕಮೆಂಟ್ ಎಂಕಲೆಗೆ ಒಂಜಿ ಮಸ್ತ್ ಇಷ್ಟ ಆಪುಂಡ ಅಂಚಿನ ಒಂಜಿ 40 ಕಮೆಂಟ್ ಎಂಕಲಿಗೆ ಎತ್ತದ ದೀಪ ಆ 40 ಕಮೆಂಟ್ ತಗ ಲಿಂಕ್ ನೀನು ಫ್ರೀ ಅದು ಕೊರೊಂದಿಲ್ಲ. ಎಸ್ ಒಂಜಿ ಪ್ರಮೋಷನ್ ವಿಡಿಯೋ ನಮ್ಮ ಒಂಜಿ ಸೋಪ್ ಆಯಿಲ್ ಅಂಚಿನ ಒಂಜಿ ಪಿನೈಲ್ ಕಂಪನಿದ ಎಂಕಲ್ ಒಂಜಿ ಗುರ್ತದಾರೆ ಒಂಜಿ ಅರ್ನ ಒಂಜಿ ಪ್ರಮೋಷನ್ ವಿಡಿಯೋ ಅಂಚದ ಅರ್ನ ಒಂಜಿ ಪ್ರಾಡಕ್ಟ್ ಒಂಜಿ ಎಂಚ ಮತ್ತ ಒಂಜಿ ಎಂಚು ಉಂಡು ಮತ್ತು ತೋಷ್ಪರೆಗೋಸ್ಕರ ಜನಕ್ಕೆ ಫ್ರೀ ಅದು ಕೊರೊಂದಿಲ್ಲೇರು. ಸೊ ನಿಗಲೇ ಬಿಡ್ತೀನಿ ನಿಗಲ ಮೇಲೆ ದಾಲೆಜ್ಜಿ ಒಂದು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಉಪ್ಪೋಡು ಅಂಚಿನ ಒಂಜಿ ಕಮೆಂಟ್ ಪಾಡೋಡು ಅಂಚಿನ ಒಂದು ವಿಡಿಯೋ ಒಂಜಿ ಲೈಕ್ ಮಲ್ದಿ ಉಪ್ಪೋಡು ಅವು ಕಮೆಂಟ್ ಪಾಡ್ನಿಟ್ಟು ಎರ್ನ ಕಮೆಂಟ್ ಒಂಜಿ ಎಡ್ಡೆ ಬರ್ಪುಣ ಐಟ ಒಂಜಿ 40 ಕಮೆಂಟ್ ನಿಂಕಲ್ ತೆತ್ತದು ಒಂಜಿ ಅಗಲೆ ಫ್ರೀ ಅದು ಕೊರೊಂದಿಲ್ಲ ಐನತ್ ಬೇಗ ನಿಗಲ ಮತ್ತೆ ದಾದ ಮಲ್ಬೋಡು ಅಂಚಿನ ಸಬ್ಸ್ಕ್ರೈಬ್ ಮಲ್ಕೊಡ್ಬೇಕ ಎಷ್ಟು ಇರೋದ ಮಾತಿರ್ಲ ಒಂದೇ ರಿಸಲ್ಟ್ ನಿಗಲೆ ಬೋರ್ಡ್ ಅಂಡ ನಿಗಲ್ ದಾಲೆ ಜಂಗಲ್ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಡು ಕೋಸ್ಟಮೈ ಸ್ಟುಡಿಯೋ ಬಂದು ಆ ಪೇಜ್ ಲಿಂಕ್ ಡಿಸ್ಕ್ರಿಪ್ಷನ್ ಪಾಡ್ದೆ ನಿಗಲ್ ಐ ಮೀನ್ ಫಾಲೋ ಮಾಡ್ತಿಪ್ಲೆ ನಿಗಲ್ಲ ಒಂಜಿ ರಿಸಲ್ಟ್ ಎಂಕಲ್ ಪೇಜ್ ಇಡ್ಲ ಪಾಡುವ ಅಂಚನೆ ಎಂಕಲ್ ಒಂಜಿ ನೆಕ್ಸ್ಟ್ ವಿಡಿಯೋಲ ಬರ್ಕೊಂಡು ಎಂಕಲ್ ಆ ವಿಡಿಯೋ ಎಂಕಲ್ ಅವೇನ್ ಪಾಡುವ ಒಂಜಿ 40 ಜನ. ಥ್ಯಾಂಕ್ ಯು ಸೋ ಮಚ್ ಮಾತಾಡಿಗ್ಲ ಅಂಚ ಬನ್ನೊಂದು ಒಂದು ವಿಡಿಯೋ ಎಂಡ್ ಮಾಡ್ತದಲ್ಲೇ. ಲವ್ ಯು ಸೋ ಮಚ್, ಥ್ಯಾಂಕ್ ಯು. ನಿಗಲ್ ಏನ ಮಲ್ಪೋಡ್ ಸ್ಟಾರ್ಟ್ ರೆಡಿ ನಿಗಲ್ ಮಲ್ಪೋಡ ಬೇಲೆ ಪಂಡ 1 ಲಕ್ಷ ಒಂದು ವಿಡಿಯೋಗು ಸ್ಟಾರ್ಟ್ ಎಸ್ ನಿಗಲ್ ಮಲ್ಪೋಡ ಐತಿನ ಬೇಲೆ ಪಂಡ 2 3 ಸ್ಟಾರ್ಟ್ ಅಂಚನೆ ಒಂದು ವಿಡಿಯೋನ ಸ್ಟಾರ್ಟ್ ಅಂಚನೆ ಒಂದು ವಿಡಿಯೋ ಕಮೆಂಟ್ ಮಾಡ್ಕೊಳ್ಳಿ ರೆಡಿ ಸ್ಟಾರ್ಟ್ ಸ್ಟಾರ್ಟ್ ಇದು ವಿಡಿಯೋನು ನಿಗಲ್ 2 ಜನ ಫ್ರೆಂಡ್ಸ್ನಲ್ಲಿ ವಿಡಿಯೋ ಮಾಡ್ಕೊಳ್ಳಿ 2 3 ಸ್ಟಾರ್ಟ್ ವಿಡಿಯೋನು 2 ಜನ ಫ್ರೆಂಡ್ಸ್ನಲ್ಲಿ ಶೇರ್ ಮಾಡ್ಕೊಳ್ಳಿ 1 2 3 ಒಂದು ಸ್ಟಾರ್ಟ್ ಅಂಚೆನೆ ಒಂದು ಕಮೆಂಟ್ ಇಡು ಅಂಚೆನೆ ಒಟ್ಟು ಮಲ್ಪ ನಿಗಲು ಸಬ್ಸ್ಕ್ರೈಬ್ ಮಾಡ್ಲಿ ಬನ್ನಿ ಬನ್ನಿ ಪುರ ಮಲ್ಪ್ಲಿ